ಹಾಯ್ ಯಾ ಮಲ್ಲಿಕಾ ಯಾನಿ ನಿನಿಗಳಿಗೆ ಕಾಯಿ ಹೋಳಿಗೆ ಎಂಚ ಮಲ್ಪುಂದು ತೋಜಾವೆ. ಕಾಯಿ ಹೋಳಿಗೆ ಮಲ್ಪರೆ ಯಾನು ಅರ್ಧ ಕಿಲೋ ತಾತ ಮೈದಾಗೆ ತೊಂದೆ ಆಯ್ಕೆ ರುಚಿಗೆ ಬೋಡನೆ ತೆನಿತಿ ಉಪ್ಪು ಪಾಡ್ವೆ ಸರಿ ಮಿಕ್ಸ್ ಮಲ್ಪೆ. ಮಿಕ್ಸ್ ಮಲ್ತದೇನು ಒಂದೊಂದೇನೆ ನೀರು ಪಾಡ್ದು ಹಿಟ್ಟನ್ನು ಕಲಡ ದೀಪೆ. ಒಂದಿಟ್ಟು ಒಂತೆ ನೀರೇ ಆವಡು ಜಾಸ್ತಿ ಗಟ್ಟಿ ಮಲ್ತು ಕಲಡ ದಿವರಿಚ್ಚಿ ಇಂಚ ನೀರ್ ಮಲ್ತು ಕಲಡ ದಿವಡು ಇತ್ತೆ ಅನ್ನಕ್ಕೆ ಎಣ್ಣೆ ಪಾಡು. ಫಸ್ಟ್ ಟೈಮ್ ಎಣ್ಣೆ ಪಾಡ್ದಿಜಿ ಪೂರ ಇಟ್ಟು ನೀರು ಒಯ್ತೊನ್ನೆಡು ಬೊಕ್ಕ ಎಣ್ಣೆ ಪಾಡುವೆ. ಅತ್ಯಾನ ಹಿಟ್ಟು ಪೂರ ಅದ ಮಲ್ತದ ಐಕೊಂತ ಎಣ್ಣೆ ಪಾಡ್ದು ಒಂಜ ಆಜಿಯಲ್ ಚಮಚದ ಅತ್ಯಾನ ಎಣ್ಣೆಗೆ ತೊಂದೆ ಮಿತ್ತಿಲ ಪಾಡ್ವೆ ಒಂತೇನೆ ಇಟ್ಟಿಗ್ಲ ಪಾಡ್ದೆ ಪಾಡ್ದು ನೆನೆಯನ್ನಿತ್ತೆ ಒಂತೆ ಪೊರ್ತು ದೀಪೆ ಒಂಜಿ 2 ಗಂಟೆ ಅಂಡಲ ದೀವೋಡು ಅಡಿ ಜಾಸ್ತಿ ಇಲ್ಲ ದೀವಲಿ ಮಸ್ತ್ ಪೊರ್ತು ದಿಂಡ ಎಡ್ಡೆ ಹಾಕೊಂಡು ತೆನ್ನಕ್ ಬಾಯಿ ಮುಚ್ಚಿದ ದೀಪ ಒಂದೇನ ಒಂದ್ ಸೈಡ್ಗೆ ನೆಕ್ಕಿತೇನ ಒಂಜರೆ ತಾರೈಗೆ ತೊಂದೆ ಒಂಜಿ 3/4 ಕಪ್ಪು ದಾತ್ ಬೆಲ್ಲ ಇತ್ತೇನ ಫಸ್ಟ್ ಬೆಲ್ಲನೊಂಜಿ ನೀರ್ ಮಲ್ತನು ಒಂಚೂರು ನೀರ್ ಪಾಡ್ದು ಗ್ಯಾಸ್ ಚಾಲ್ ಮಲ್ತದು ಇತ್ತೇನಕ್ಕೆ ರೆಡ್ ಏಲಕ್ಕಿ ಫ್ಲೇವರ್ ಏನ್ ಜಾಸ್ತಿ ಪಾಡುಜಿ ಯಾಕೆ ಇಡೀ ಏಲಕ್ಕಿನ ಬೆಲ್ಲ ಬೆಚ್ಚ ಮಲ್ಪನಾಗ ಒಂದು ಪಾಕ ಮಲ್ಪನಾಗ ಏನ್ ಪಾಡ್ನು ನಿಂಗೆ ಜಾಸ್ತಿ ಫ್ಲೇವರ್ ಬುಡ್ಚಿ ಬಂದು ನಿಕಲಗೆ ಏಲಕ್ಕಿ ಇಷ್ಟ ಆಪುಂಡಂದಾಡ ನಿಗುಲು ಒಂದೇನ್ ಪೊಡಿ ಮಲ್ತದ್ ಪಾಡ್ಲೆ ನೀನು ಸರಿ ಪೊಡಿ ಮಲ್ತದೆ ಅನ್ವರ ನಿಂದು ನೀರ್ ಮಲ್ತಿಗೆ ತೊಂದವರ ಅರ್ಥಗೆ ತೊಂದ್ರೆ ನೆಟ್ ಕಜವೇನಲ್ಲಿ ಇತ್ತಂಡ ಪೋಡು ಬಂದು ಇತ್ತೆಲ್ಲ ಆಯ್ಕದ್ ವರ ಕೊದ್ದಿನೊಂದು ಕುದ್ದಿನೇ ನಾನು ಬೇತೆ ಬಾಜನಗೂ ಅರ್ಥದಿಗೆ ತಂದಿತ್ತೆ ಅರ್ಥದ ಲಾಯ್ಕದ್ಗೆ ತಂದೆ ನಿಗುಲ್ಗೆ ತಂದಿನ ಬೆಲ್ಲೊಡು ಕಜಾವದಾಲ ಇಜ್ಜಿಂದ ಡೈರೆಕ್ಟ್ಲಿ ಇಂಚ ಪಾಕ ಮಲ್ಪೋಲಿ ಅರ್ಪೊಡೆ ಪಂದದಲ್ಲ ಗತ್ತಿಜ್ಜಿ ಯಾನ ಬೆಲ್ಲ ಆತೊಂಜಿ ಕ್ಲೀನ್ ತೋಜಿ ಜಂಕ್ ಐಕೋಸ್ಕರ ಏನು ಫಸ್ಟ್ ಅರ್ಥದಿಗೆ ತೊನ್ನಿ ಎಲ್ಲ ಸರಿಯಾದೊಂದು ಒಂಚೂರು ಪಾಕ ಬರೋಡತೆ ಅದ ಮುಟ್ಟ ನಮ್ಮ ಬೆಚ್ಚಲ್ಪುಡಿ ಇತ್ತೇನು ತಾರಾಯಿ ಪಾಡುವೆ ಏನ್ ಕಿಂಜ ಒಂಜರ ತಾರಾಯಿಗೆ ತಂದಿನಿ ಪಂಡ ಮೂಜಿ ಗಡಿ ಸರಿಯಾದ ಮಿಕ್ಸ್ ಆಡು ಇಜ್ಜಿಂಡ ನಿಕಲಕ್ಕೆ ಏಲಕ್ಕಿ ಪಾಡುಡೊಂದಾಂಡ ಇತ್ತ ಏಲಕ್ಕಿ ಪುಡಿ ಮಲ್ತ್ ನೆಕ್ ಮಿಕ್ಸ್ ಮಲ್ತರಡಲಾವು ಯಾನೆ ಕಡೆ ಕೊದ್ಯನಗ ಪಾಡ್ದೆ ಅವು ಕೊದ್ಯನಗಲ ಐತ ಫ್ಲೇವರ್ ಬಿಡ್ಪುಂಡು ಬೊಕೇನ ಅರ್ತಿಗೆ ತೊಂದೆ ಇತ್ತ ಏಲಕ್ಕಿನ ಪುಡಿ ಮಲ್ತ್ ಪಂಡಲ್ಲ ಆಯ್ಕೆ ಹಾಕೊಂಡು ಲೆಂಚ ಪುಡಿ ಅದು ಪೊಡು ಐಟ್ ಬೆಲ್ಲದ ನೀರ್ ಪಸೆ ತೋಜರೆ ಬಲ್ಲಿ ಒಂದು ಪೂರ ತಾರಾಯಿ ಒಯ್ತ ನೋಡು ನಮ್ಮ ಅದಕ್ಕೂ ಮಲ್ತ್ಕೊಡು ನಿನ್ನ ಇತ್ತೇನ ಒಂದು ಇಟ್ಟು ಮಲ್ತಿದೀತೀನಿ ಏನವರ ಸರಿಯಾದ ಮಿಕ್ಸ್ ಮಲ್ಪೆ ಎಣ್ಣೆ ಪೂರ ಕೊಡಿ ಕಡೆ ಒಂದಪ್ಪ ಬಕ್ಕ ಯಾನಿನಿ ಒಂದೇನು ಇಟ್ಟು ಪಾಡ್ದು ಲಾಟುನು ಅದಕ್ಕೋಸ್ಕರ ಜಾಸ್ತಿ ನೀರ್ ಮಲ್ದೆ ಇಟ್ಟನು ಒಂದು ಇಟ್ಟು ಪಾಡ್ನೆ ಲೆಕ್ಕ ಒಂದು ಹಾಪನು ಇಂಚ ಉರುಂಡೆಗೆ ಪೊಡ್ ನಮ್ಮ ಒಂದಿಂಜಿ ಇತ್ತೆನ್ನೆತ್ತ ಒಂದೇನ ಪೂರ ಉರುಂಡೆ ಮಲ್ತಿಗೆ ತೊಂದೆ ಲಾಯ್ಕ್ ಅದ್ ಬೈದನೊಂದು ಇತ್ತೆನ್ನೆ ಕೊಂಚೂರ್ ಇಟ್ಟದಾಗದು ಏನ ಐಕೋಸ್ಕರನೇ ನೀರ್ ಮಲ್ದಿನಿ ಇಟ್ಟು ಬುರಿ ಸತ್ತ ಕೂಡಂತೆ ಜಾಸ್ತಿ ಕಡಕ್ ಹಾಕೊಂಡು ಆಯ್ತು ಮತ್ತೆ ಒಂದು ಪೂರ ನೆಟ್ ಪಾಡ್ದು ಲಾಯ್ಕ್ ಮಲ್ತು ಉಂಡೆ ಮಲ್ತಿಗೆ ತೊಂದೆ ಎಕ್ಸ್ಟ್ರಾ ಇತ್ತಿನ ನಮಗೆ ಎಪ್ಪುಗನ್ನಿಟ್ಟು ಒಂದು ಎರೆಗ್ಲ ಹೋಳಿಗೆ ಮಲ್ಪರೆ ಬರಂದಿನ ಕಲೆಕ್ ಇಂಚ ಟ್ರೈ ಮಲ್ತು ತೂಲೆ ನಿಗುಲು ಅದ ಪಕ್ಕ ಲಾಯ್ಕ್ ಹಾಕೊಂಡು ನಮ್ಮ ಪ್ಲಾಸ್ಟಿಕ್ ಕವರ್ಡ್ ಪೂರ ಮಲ್ತದ್ ಮಲ್ತಡ ಅವು ಸರಿಯಾದ ಬರ್ಪುಜಿ ಮಲ್ಪರೆ ಬತ್ತಂಡ ಕಲ್ಲೆರೆ ಬರ್ಪುಜಿ ಅಂಚ ಮಸ್ತ್ ಪ್ರಾಬ್ಲಮ್ ಹಾಕೊಂಡು ಅವರ ಇಂಚ ಫಸ್ಟ್ ಮಲ್ಪುನಗುಲು ಇಂಚ ಟ್ರೈ ಮಲ್ತು ತೂಲೆ ಇಟ್ಟು ಪಾಡ್ನೆಟ್ ಅಸ್ರದ್ ಲಾಯ್ಕ್ ಲಾಟರೆಗ್ಲ ಬರ್ಪುಣಂದು ಎನ್ ಕೈಟ್ ಗೆತ್ನಿಗಲೆ ತೋಜಾವೆ 2 ಸೈಡ್ ಇಡ್ಲ ಇಂಚ ಗೆಪ್ಪರೆ ಲಾಯ್ಕ್ ಬರ್ಪುಂಡು ಇಟ್ಟದ ಪಾಡಂದೆ ಮಲ್ತಂಡ ಅವು ಅಂಚ ಗೆಪ್ಪರೆ ಬರ್ಪುಜಿ ಬೊಕ ಏತ್ ತೆಳು ಲಾಟರೆಲ್ಲ ಹಾಪುಣು ತೆಳು ಮಲ್ತು ಲಾಟದೇನ ತೆಳು ಮಲ್ತು ಅನ್ನ ಲಾಟಿಗೆ ತಂದೆ ನಿಗುಲ್ಲ ಇಂಚೆನೆ ಟ್ರೈ ಮಲ್ತು ತುಲೆ ಆಪುಂಡು ಲಾಯ್ಕ್ ಹಾಪುಂಡು ಇತ್ತೆ ಅನ್ನೊಂಜಿ ಅಂಚೆನೆ ಮಲ್ತು ತೋಜಾವೆ ನೆಕ್ಸ್ಟ್ ನಮ್ಮ ಒಂದು
ಪಾಡಿ ಬೊಕ ಎಕ್ಸ್ಟ್ರಾ ಬತ್ತಿನ ಇಟ್ಟನ್ ಗೆಪ್ಪುಲಿ ನಮ ಏತ್ ಬೋಡಾತ ಇಟ್ಟು ಉರುಂಡೆ ಮಲ್ಪನಂತೆ ಮಲ್ಲ ಮಲ್ತಾಡಲ್ಲ ಅವ ಎಕ್ಸ್ಟ್ರಾ ಗೆಪ್ಪರ ಆಪುಂಡು ಇಟ್ಟು ಅಂತ ನೀರೇ ಮಲ್ಪ್ಲೆ ಒಂದು ಕೂಡ ನಮ್ಮ ನುಂಗೆಲಿ ಇಟ್ಟು ಪಾಡ್ನಾಗ ಆ ಪೂರ ಒಯ್ತೊಂಡ ನಮ್ಮ ಕಡಕ್ ಸುರುಟೆ ಮಲ್ದಾಡ ಗಟ್ಟಿ ಇಟ್ಟು ಅವಕ್ಕ ಜಾಸ್ತಿ ಗಟ್ಟಿ ಹಾಪುಂಡು ಹೋಳಿಗೆ ಗಟ್ಟಿ ಹಾಪುಂಡು ಐಕ್ ಅಂಚ ಮಲ್ಪೊಡ್ಚಿ ಇಟ್ಟು ಅಂತ ನೀರೇ ಮಲ್ಪ್ಲೆ ಒಲ್ಪ ನಿಕಲಿಗೆ ಒಂದು ಲಾಟ್ನಾಗ ಪ್ರಾಬ್ಲಮ್ ಬತ್ತ ಅಲ್ಪ ಒಂಚೂರು ಇಟ್ಟು ಪಾಡಿ ಎರಡ ಸೈ ಇತ್ತೆನ್ ತವಾ ಬೆಚ್ಚಾರದಿತ್ತೆ ಲೈಕ್ ಇಂಚ ಉಲ್ಟಾ ಸೈಡ್ ಪಾಡೋಡು ನಮ್ಮನ ಜಾಸ್ತಿ ಮಿಕ್ಸ್ನ ಬಿದೈ ತೂಪಿನ ತೋಜು ನಂಚಿ ಪಾಡ್ರವಲ್ಲಿ ಒಂಜಿ ಉಲ್ಟಾ ಸೈಡ್ನ ನಮ್ಮ ಕಾಯನ ಫಸ್ಟ್ ಆ ಸೈಡ್ ಕಾಯವಡು ಒಂಜಿ ಸೈಡ್ ಲಾಯ್ಕ್ ಅದ್ ಕಾಯ್ದನು ಇತ್ತೇನು ಒಂದೇನು ಉಲ್ಟಾ ಪಾಡ್ವೆ ಎಣ್ಣೆಕ್ ಕಲ್ಲರ್ ದಾಲ ಆಡ್ ಮಲ್ದಿಜಿ ಅಂಚ ಅದೊಂದು ಬುಲ್ದೆ ತೋಚುಂಡು ಇತ್ತನೆಕ್ಕೆ ಒಂಚೂರು ನೆಯ್ ಪಾಡ್ವೆ ಲಾಯ್ಕ್ ಅದ್ ಕಾಯ್ದು ಗೆಪ್ಪೇನು ಮತ್ತೆ ಕುಡಂಜಿ ಪಾಡುವ ಅಂಚೆನೆ ನಿಕಲೆ ಕಲ್ಲರ್ ಮಂಜೊಲ್ಪಿನಿ ಫುಡ್ ಕಲರ್ ಪಾಡುಂಡ ಒಂದಂತೆ ಪೊರ್ಲು ಕಲರ್ ಫುಲ್ ಅದು ತೋಜುಂಡ ಆತೆ ಯಾನ್ ಕಲರ್ ದಲ ಪಾಡ್ಜೆ ಸಿಂಪಲ್ ಎಂಚ ಮಲ್ಪುನ್ ಬಂದೆ ಅನ್ನಿಕಲೆ ತೋಜಾಯ್ನಿ ಮಸ್ತ್ ಟೇಸ್ಟ್ ಆಪುಂಡು ಇಂಚ ಮಲ್ತಿನ ಬೊಕ ಸುಲಾಪಲ ಆಪುಂಡು ನಮಕ್ ಕಷ್ಟ ಆಪುಜಿ ಅವು ಪ್ಲಾಸ್ಟಿಕ್ ಪಾಡ್ನ್ಯಾಗ ಎಪ್ಪರೆ ಬರ್ಪುಜಿ ನಿಕಲೆ ಅಂಚ ಪುರ ಪ್ರಾಬ್ಲಮ್ ದಾಲ ಬರ್ಪುಜಿ ಇಂದು ಲಾಯ್ಕ್ ಅದ್ ಬರ್ಪುಂಡು ಮಲ್ಪರೆಗ್ ಇಲ್ಲ ಅಂಚನೆ 2-3 ನಿಕಲೆ ಐಕೋಸ್ಕರನೇ ತೋಜಾಯ್ನಿ ಏತ್ ಲಾಯ್ಕ್ ಆಪುಂಡು ಬಂದು ಬೊಕ ತೆಳೂಲ ಆಪುಂಡು ಗ್ಯಾಸ್ಲ ಮೀಡಿಯಂ ದಿಲೆ ಅದಾಗ ಕರೆಂಟರೆಲ್ಲ ಕರೆಂಟ್ ಉಜ್ಜಿ ಸ್ಲೋ ದಿಂಡ ಎಡ್ಡೆ ಆಪುಜವು ಪೂರ ಎನ್ನ ಹೋಳಿಗೆ ರೆಡಿ ಮಲ್ಪೇನು ಎನ್ನ ಪೂರ ಹೋಳಿಗೆ ರೆಡಿ ಆತಂಡು ನಿಕುಲ ಇಂಚನೆ ಟ್ರೈ ಮಲ್ಪ್ಲೆ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಓಕೆ ಬಾಯ್.